Tulu ಬಾಂಧವರಿಗೆ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ಡು ಇನಿ ತುಳುವೆರ ಇಲ್ಲದ ಬಿನ್ನೆರು ಪಣ್ಪಿನ ವಿಚಾರವಾದ ಕೆಲವು ವಿಷಯೊಲೆನು ತೆರಿಯನ್ಗ. ಜಾಲ ಬರಿಟ್ ಕಕ್ಕೆ ಮುರಡುಂಡ ದಿಕ್ಕೆಲ್ದ ಕೋಂಟುಡು ಕುಲ್ದಿನ ಪುಚ್ಚೆ ಮೋನೆ ದಿಕ್ಕುಂಡ ದಿಕ್ಕೆಲ್ಡು ತೂ ಕೊರೆತುಂಡ ಏರಾ ಬಿನ್ನೆರು ಬರ್ಪೆರು ತೋಜೊಡು ಪಂಡುದು ಅಜ್ಜೆರು ಅಜ್ಜಿನಗಲು ಪಣೊಂದು ತಿನವೆನು ನಮ ಕೇಂದುಪ್ಪುವ. ತುಳುವೆರು ಜಾಲುಗು ಬತ್ತಿ ಬಿನ್ನೆರೆನು ಎಂಚ ಎದುಕೊನುವೆರು ಪಂಡುದು ನಮ್ಮ ಪಾರ್ದೊನಲೆಡು ಪೊರ್ಲುಡೆ ಪಂತೆರು. ಅಕ್ಕಸದ ಪಣಮರ ಮಗತದು ಪಾತಾಳದ ಪಣಿ ನೀರು ದೆತದು ಕಲ್ಲಮರ ಇಡು ದಿಂಜಾದು ಕಂಚಿಂದ ಕೈರಂಕ ಪಾಡುದು ದೂರೊಡು ಬತ್ತಿ ಬಿನ್ನೇರ್ನ ಕೈಕಾರ್ದ ಮೆತ್ತಿ ಕೆಸರು ಮೋನೆದ ಮುತ್ತಿ ಬೆಗರು ದೆಕ್ಕದು ಬಲ ಬಿನ್ನಿರೇ ಪಂಡುದು ಕೈಕಾರು ದೆಕ್ಕಿರೆ ನೀರು ಕೊರ್ದು ಕೈಕಾರು ದೆಕ್ಕು ಬತ್ತಿ ಬಿನ್ನೆರೆನು ಇಲ್ಲದ ತೂಂಕಿ ಪಾಡಿ ಉಜ್ಜಾಲಿಡು ಕೊಲ್ಲಾದು ಅಸರಗು ಬೆಲ್ಲ ನೀರು ಕೊರ್ದು ದೂರೊಡ್ದು ಬತ್ತಿ ಬಿನ್ನೆರ್ನ ಮೇಯ್ತ ಕುರೆದೆಪ್ಪೆರೆ ಕಾಯ್ದು ಬೆಂದುರುಗು ಕಡಪುಡೊಡ್ದುಂಬು ನೆತ್ತಿಗು ನೆಯ್ಯೆಣ್ಣೆ ಕೆಬಿಕು ಕೆಯ್ಯೆಣ್ಣೆ ಬೆರಿಕು ಬೆಪ್ಪೆಣ್ಣೆ ಪಾದೊಗು ಪಣಿಯೆಣ್ಣೆ ಉಡಲುಗು ಸಂಪೆಣ್ಣೆ ಇಂಚ ಪಾದೊಡ್ದು ತೇಜ ಮುಟ ಬಗೆ ಬಗೆತ ಎಣ್ಣೆ ಕೊರ್ದು ಮಿರ ಮಿರ ಮಿಂಚಾದು ದೂರೊಡು ಬತ್ತಿ ಬಿನ್ನೆರ್ನ ಪರಕುಂಟು ದೆತದು ಪೊಸಕುಂಟು ತುತ್ತಾವೊಡುಂದು ಕಾವೂರ ಕರಿಯಪಟ್ಟೆ ಬೋಳೂರ ಬೊಳಿಯಪಟ್ಟೆ ಪದವೂರ ಮಂಜಲ್ ಪಟ್ಟೆ ಮೂಂಕುದ ಸೊಯ್ಲುಗು ಮುನ್ನೂದು ಗಾವುದ ಪಾರುಪಟ್ಟೆ ಉಗುರಡಿಕ್ ದೆಂಗು ಪಟ್ಟೆ ಇಂಚ ಎಡ್ಡೆ ಬಿಲೆತ ಪಟ್ಟೆಲೆನು ಅಟ್ಟಿ ಕಟ್ಟದು ಕೊರ್ದು ಮೀದು ಬತ್ತಿ ಬಿನ್ನೆರೆನು ದೇವೆರ್ನ ಜಲಗುಂಡದಡಿಗಲೆ ತೊಂದು ಪೋದು ಅಂಗೊಗು ಗಂಧಲ ಬಕುತಿದ ಬುಕುತಿಲ ಪಾಡುದು ಉನಸದ ಗಿರಿಯಾನಗು ಲೆತ್ತೊಂದು ಪೋದು ಮೂಡಾಯಿ ದಂಗದಿ ಬಂಗಬಾರದ ಕೊಡಿಯಿರ ಪಾಡುದು ಇರತ ಕೊಡಿಕು ಇಡಿ ಮುಡಿ ಗಡಿ ಮರ್ದು ಮಾರ್ಪಾಲ ಕರಂಡ ಕಂಟದ ಉಪ್ಪಡು ಪಾಡುದು ಇರ ಇಡಿಕು ಬೊಲಂತರಿ ಬಲಸದು ಅಂಗೈ ಮುರ್ಕುನಂಗೆ ಅಲನೈ ಮುಂಗೈ ಮುರ್ಕುನಂಗೆ ಕೊಜಪು ಅಲೆ ಕೂಟುದು 500 ಬಗೆ ಪುಳಿ ಕೂಟುದು 300 ಬಗೆ ತಾರಾಯಿ ಕೂಟುದು 1000 ಬಗೆ ಅಂಬಡದ ಅಂಬೊಟ್ಟು ಕುಂಬುಡದ ಕೊದ್ದೆಲು ಪಾಯಸ ಸಾರ್ನಡ್ಡೆ ಪಾಡ್ದು ಬಗೆ ಬಗೆತ ಭಕ್ಷಲೆನು ಪಾಡ್ದು ಉನಸಾಯಿ ಬಿನ್ನೆರನು ಮುಂಡು ಮುಕ್ಕಾರಿಗೆಡು ಕುಲ್ಲಾದು ಕೊಂಬಿಂದ ಗಿಂಡೆಡು ಅಲೆ ಕೊರ್ದು ಕಂಚಿಂದ ಅರಿವಾಣೊಡು ಪಂಚೋಲಿ ಬಚ್ಚಿರ ಚರ್ಮಿಂದ ಬಜ್ಜೆಯಿ ಇಪ್ಪುಳಿ ಜಾಯಿಕಾಯಿ ಕೊಡಂಜರ ತಿನ್ಪಾದು ಸುಖ ಕಷ್ಟ ಕೇನೊಂದು ತೆರಿಗೆ ಏತು ಪೊರ್ಲುಡು ವಿವರಣೆ ಕೊರ್ತೆರುದುಲೆ. ಆ ಒಂಜಿ ಕಾಲ ಇತ್ತಡು ಬಿನ್ನೆರು ಬರ್ಪಿನಿ ಪಂಡ ಇಲ್ಲದ ಜೋಕುಲೆಗು ಬಾರಿ ಖುಷಿ. ಬಿನ್ನೆರು ಬರ್ಪಿನ ನೆಪಟು ಅಂಡಲ ರಡ್ಡು ತುಂಡು ಕೋರಿದ ಗಡಿ ಅಗ್ಗಿಯೊಲೆತ ಅಡ್ಡೆ ಪುಂಡಿ ಪಂಡದು ಅಪರೂಪು ಗಾಂಡಲ ತಿನರ ತಿಕ್ಕೊಂಡತಾ ಪಂಡದು. ಅಂಚ ಬರ್ಪಿ ಬಿನ್ನೆರನು ಪಂತೆ ಮಲ್ತನಾಂಡ ಪರಜಾತಿದ ಬಿನ್ನೆ ಪೊದ್ದೆರಿಷ್ಟೇರು ಕೂಡು ಕುಟುಂಬದ ಬಿನ್ನೆರು ದೋಸ್ತಿ ಕತೆತ ಬಿನ್ನೆರು ಪಂಡದು ನಮ್ಮ ಪಂತೆ ಮಲ್ಪೊಲಿ. ದುಂಬುದಗಲು ಬಿನ್ನೆರೆಗ್ ದಾಯಿಗ್ ಆತ ಮಹತ್ವ ಕೊರ್ತೆರು ಪಂಡ ಒಂಜಿ ಇಲ್ಲಡು ಬಿನ್ನೆರು ಬರಂದೆ ಪೊದು ನಡಪುಜಿ ಸಂಬಂಧ ಕೂಡ್ದು ಬರೋಡು ಪಂಡಾಂಡ ಇಲ್ಲಡೆ ಬಿನ್ನೆರು ಬರೋಡೆ. ಬತ್ತಿ ಬಿನ್ನೆರಿಗು ಚೊಂಬುಡು ಬೆಲ್ಲ ನೀರು ಕೊರ್ದು ಪಜೆ ಪಾಡ್ದು ಕುಲ್ಲಾವು ನಾವು ತುಳುವೆರ್ನ ಬಾರಿ ಪಿರಾಕದ ಕ್ರಮ. ದುಂಬುದ ಕಾಲೋಡು ತಿಂಗೊಲುಗಟ್ಲೆ ಬತ್ತದ ಕೊಲ್ಲುನ ಬಿನ್ನೆರ್ಲ ಇತ್ತೆರಿಗೆ. ಅಂಚ ಬತ್ತಿನ ಬಿನ್ನೆರು ರಡ್ಡು ದಿನತ ತಮ್ಮನಾಯಿ ಬೊಕ್ಕ ಮುಂಡಾಸು ಕಟದು ಇಲ್ಲದಗಲ್ನ ಒಟ್ಟುಗು ಬೆನ್ನಿದ ಬೇಲೆಗು ಜತ್ತೊಂದುತ್ತೇರು. ಅಂಚಿನ ಬಿನ್ನೆರು ಬೆನ್ನಿದ ಬೇಲೆಗು ಸಾಯಲ ಮಲ್ತೊಂದುತ್ತೇರು. ಇನಿತ ಕಾಲೋಡು ಬಿನ್ನೆರು ಪಂಪಿನ ಪದಕು ವಾ ಬೆಪ್ಪುಲಾ ಇಜ್ಜಿ. ಒಂಜಿ ಊರುಡು ಕೋಲಾವಡು ಕಂಬುಲಾವಡು ನೇಮ ಮಾರಿ ಜಾತ್ರೆ ಆವಡು ಪ್ರತಿ ಇಲ್ಲಡ್ಲ ಬಿನ್ನೆರು ದಿಂಜಿದುಪ್ಪುನ ಆ ಪೊರ್ಲು ನನತುವೆರು ತಿಕ್ಕುವ. ಮುಳ್ಳು ಮುಟ್ಟೆ ಇಲ್ಲದಗಲಿಗು ಮಾಸದ ತಮ್ಮನ ಬತ್ತಿ ಬಿನ್ನೆರೆಗು ಪಣ್ಪಿನ ನಮ್ಮ ಹಿರಿಯಕಲ್ನ ಪೊರ್ಲ ಮನಸ್ಸು ಕಾಲದ ಮದೆಟು ದೆಂಗದು ಪೋತುಂಡು. ಇಲ್ಲಡು ಸಂಪತ್ತು ಇಜ್ಜಿಡಲ ಬಡಪತ್ತು ಇತ್ತಿಂಡಲ ಬತ್ತಿ ಬಿನ್ನಗೊಂಜಿ ಮರ್ಯಾದೆ ತಮ್ಮನ ಮಲ್ತು ಪಾಡ್ನವು ನಮ್ಮ ತುಳುವೆರ್ನ ಮೂಲ ಸಂಸ್ಕೃತಿ. ಇನಿಕನಗ ಕೂಡು ಕಟ್ಟದ ಇಲ್ಲಿಲ ಇಜ್ಜಿ ಪನಂದೆ ಬತ್ತಿ ಬಿನ್ನನು ಇಲ್ಲದ ಬಾಕಿಲ್ದ ಬೀಗ ಮೋನೆ ಗಂಟು ಪಾಡ್ದು ಎದುಕೊನುಂಡು. ಬತ್ತಿ ಬಿನ್ನಗಲ ಕಾಪುನಾತು ಪುರ್ಸೊತು ಇಜ್ಜಿ. ಬತ್ತಿ ಕಾರಣ ಫೋನುಡೇ ಪಂಡದು ಪಿರಪೋಪಿ ಅಡೆಗು ಬಿನ್ನರ ತಮ್ಮನಲ ಇಜ್ಜಿ ಬಿನ್ನೆರು ಪಂಪಿ ಪದತ ಆ ಕಮ್ಮೆನಲ ಇಜ್ಜಿ. ಒಂದು ಇನಿತ ಕಾಲದ ಕಾರ್ಣಿಕ ಸೊಲ್ಮೆಲು ಬಂದುಲೆ.